ನಿಖಲು ತೂವೊಂದುಲ್ಲಾರು ನಮ್ಮ ಮೀಡಿಯಾ. ನಮಸ್ಕಾರ ಮಾತಾಡಲ್ಲ ನಿಖಿಲ್ ತೂವೊಂದುಲ್ಲಾರು ನಮ್ಮ ಮೀಡಿಯಾ. ಸೊ ನಮ್ಮ ಹಿಂದೂ ಯುವ ತರುಣರು ಮಣಿಕಂಠಪುರ ಅಮುಂಜೆ ಬಡಕಬೈಲ್ ಮುಕ್ಲನ ಭಜರಂಗಿ ಟೈಗರ್ಸ್ ಪನ್ಪಿನ ಪಿಲಿಂಜಿ ಅಬ್ರ ಒಂದು ಉಲ್ಲೇರು ಅಕಲ್ನ ಟೀಮ್ ಸುಮನ್ ರಾಜ್ ಪನ್ಪಿನಾರು ನಮ್ಮೊಟ್ಟಿಗೆ ಉಲ್ಲೇರು ಬಲ್ಲ ಎರಡು ಪಾತಿರ್ಗ. ನಮಸ್ತೆ ಸರ್. ನಮಸ್ತೆ. ಸೊ ನಿಖಲ್ನ ಟೀಮ್ ಉಂಡಾಯಿನಿ ಅಪ್ಪ ಎಂಕಲ ಟೀಮ್ ಈ ಹಿಂದೂ ಯುವ ತರುಣರು ಬಂದ ಟೀಮು ಸಾಧಾರಣ 8 ವರ್ಷದ ದುಂಬು ಉಂಡಾನು. ಇಂದು ಒರ್ಮನೆ ವರ್ಷದ ಪಿಲಿತ ಸೇವೆ ಎಂಕಲ ಪುರಾಲ್ ದಪ್ಪೆನ ದಸರಾ ಮಹೋತ್ಸವವಾಗಿ ನಮ್ಮ ವರ್ಷದ ಇಂದು ಒರ್ಮನೆ ವರ್ಷದ ನವರಾತ್ರಿಗೆ ಒಂದು ಪಿಲಿ ವರ್ಷ ಸೇವೆ ಮಂತೊಂದುಲ್ಲ. ಓಕೆ ಒರ್ಮನೆ ವರ್ಷ ಸೊ ನಿಖಲ್ನ ಟೀಮ್ ಡೀಸಲ್ ಏತ್ ಜನ ಉಳ್ಳಾರು ಪಿಲಿಕುಲು 37 ಪಿಲಿಕುಲು ಇಲ್ಲ ಈ ಸರ್ತಿ 37 ಪಂಡ ಇನ್ನಿ 37 ಇಲ್ಲ ಎಲ್ಲ ಅಂಜಿ ಆಜಿಎಲ್ ಪಿಲಿಕುಲು ಎಲ್ಲ ಪರಕೆದ ಪಿಲಿಕುಲು ಪಾಡ್ನೆಟ್ ಉಳ್ಳೇರು ಕೂಡ ಪಾಡ್ನಗಳು ಉಳ್ಳೇರು ಆಜಿಎಲ್ ಜನ ಉಳ್ಳೇರು ಅಂಚೆ 45 ಜನ ಉಳ್ಳೇರು. ಸೊ ನಿಖುಲ್ ನೇನು ವಾ ಕಾಸ್ಗಾದ್ ಮಲ್ತ ಉಳ್ಳಾರು ಇದು ಎಂಕುಲು ಈ ಪಿಲಿವೇಶನ್ ಒಂಜಿ ಅಪ್ಪೆನ ಸೇವೆಗೋಸ್ಕರ ಅಂದ ಪುರಾಲ್ದ ಅಪ್ಪೆನ ನವರಾತ್ರಿ ಒಂಜಿ ಪೊರ್ಲುಗು ಎಂಕುಲು ಒಂಜಿ ಸೇವೆ ಅಂಚಿನ ನೆಟ್ ಕಲೆಕ್ಷನ್ ಆಯ್ನ ಕಾಸುಡಿ ಒಕ್ಕ ನಮಕ್ ಖರ್ಚು ಪೂರ ಕರೆದು ಒರಿನ ಕಾಸುಡಿ ಪಾಪದಕ್ಲೆಕ್ಕ ಕೊರ್ಪುನ ಮಾಡಿ ಅದನ್ನ ಇಲ್ಲಿ ಕಟ್ಟುನ ಕೆಲಸ ಆಡಿ ಒಕ್ಕ ಅನಾರೋಗ್ಯ ಪೀಡಿತರಿಗೆ ಮಾತಾಡಿ ಮಸ್ತ್ ನಮ್ಮ ಸಹಕಾರ ಮಲ್ದ ಸ್ಟಾರ್ಟ್ ಫಸ್ಟ್ ವರ್ಷದಿಂದ ಅಂಚಿನ ಮಂತ